ಪೆಲಕಾಯಿ ಮಾಮೂರನಿ ಕನೈದಿಂದ್ರೆ ಈ ತುಂಡು ಇಂದಲೇ ಒಂಜಿ ರಡ್ಡು ದಿನ ಜ್ವರಡ್ಡೆ ಇಂಚಾದ ಪಾಲ್ ಗಾಯ ಪುರ ಆತುಂಡು ಅಲ್ಲಿ ಮರ್ದದೆ ತೊಂದೇರು. Hi guys, welcome back to my YouTube channel. ಬುಕ್ಕ ರಡ್ಡು ದಿನ ಲಾಗ್ ಮುನ್ಪಂದೆ ಎನ್ ಪಂದಿತ್ತೈತೆ ಎಕ್ಸಾಮ್ ನಂಚ ಅದು ಒಂಜಿ ಆಂಡು ನನ್ನ ಲೆವೆನ್ಗೆ ಲೆವೆನ್ಗೆ ನಂದು ಲೆವೆನ್ಗೆ ಒಂದು ಎಕ್ಸಾಮ್ ಉಂಡು. ಅದು ಮುಟ್ಟ ಫ್ರೀ. ಅಂಚದು ಒಂಜಿ ಗೊಬ್ಬರ ಮೇನ್ ಅಂಚೆನೆ ಬುಕ್ಕ ಮಾತೆರ್ಲ ಇಂಚಲರ್. ಬುಕ್ಕ ಬರ್ಸ ಪೂರ ಮುಲ್ಪ ಬರ್ಸ ಇತ್ತು. ಬರ್ಸ ಬಂದು ಇನಿ ರಜೆ ಕೊಡ್ತಿತ್ತೀರಿ ಶಾಲೆಗೆ ಪೂರ. ಇನ್ನೊಂಚೂರು ಬರ್ಸ ಕಮ್ಮಿ ಆಪ ಶಾಲೆಗೆ ಪೂರ ರಜೆ ಕೊಡ್ಪಾರ. ಆನಿ ಬರ್ಸ ಕಮ್ಮಿ ಆಪ ಶಾಲೆ ಪೂರ ಉಪ್ಪುನ. ಆನಿ ಜಾಸ್ತಿ ಬರ್ಸ ಬರ್ಪುಂಡು. ಇಡೀ ಬೋದ ಪೂರ ಕಾಂಡೆ ಮಾತ್ರ ಮಸ್ತ್ ಎಡ್ಲು ಪೂರ ಇತ್ತು. ಕಾಲೇಜಿಗೆ ಪೋನಾಗ ಅದು ಆಂಡ್ ಕಾಲೇಜ್ ಇಂಜಿ ನನ್ನ ಅಪ್ಪ ನನ್ನ ಪತ್ತೊಂದು ತಾರೀಕು ಅಪ್ಪ ಒಂಚು ಒಂದು ದಿನ ರಜೆ ಉಂಡು ಎಕ್ಸಾಮ್ಗೆ ಓದಿಯರೆ. ಅಂಚ ಪರ ವಿಷಯ ದಾದನ ಪಂಡ ಮಲ್ತು ಬಯ್ಯದ ರೆಸಿಪಿ ಅವನುಂಡು. ಚುಂಡುಗುಂದು ಬಾರಿ ಪತ್ತೊಂದುಂಡು ಈ ರೆಸಿಪಿ. ಅಂಚ ಅವೇನೇ ಮಂತೊಂದುಲಾಲ. ಹೌದಾ? ನೆತ್ತ ಪುದ ನಂಗೆ ಗೊತ್ತಿ. ಚಟ್ಪಟ. ಚಿನ್ನ. ದಾ ಪುಚ್ಚಂತದೆ. ನಿಮ್ಮೆ ಅಂತಾರೆ. ಹಾಯ್ ಗಾಯ್ಸ್. ಒಂದುಂಡು ಚಿನ್ನು ಒಂಜಿ ತಿಂಡಿ ಮನ್ಪುಣ ನಮ್ಮ ಒಂಜಿ ತುಲೆ ಸಣ್ಣ ಉಳ್ಳಾಲ. ಸಣ್ಣಗಾಂಡ್ ರಡ್ಡು ದಿನ ಅಂಡು ಹುಷಾರಿಚ್ಚಂದೆ, ಜ್ವರ ಇತ್ತು. ಅಂಚ ಅದು ಶಾಲೆಗಳ ಪಾಯರತ್ತಿಚ್ಚಿ ತುಲಿತ್ತೆ. ಸಣ್ಣ ಕಮ್ಮಿ ಅಂಡ ತುಲಿ ಶೀತ ಉಂಡು. ಅಂಚ ಅದು ಇತ್ತೆ ಪೂರೆಗ್ಲು ಜ್ವರಾನೇ ಅಂಡ್ ಇತ್ತೆ. ಅಂಚ ಅದು ಮಾತ್ರ ಜಾಗ್ರತೆ ಮನ್ಪೊಡು. ಅಂಚ ಬರೆಲ್ಲ ಅಂಚನೆ ಒಂಜಿ ರಡ್ಡು ದಿನ ಪೋಪುನ ಬರ್ತದೆ. ಅಂಚನೆ ಕಾಡೊಂಜಿ ದಿನ ರಜೆ ಆತನ ಐದು ಬೊಕ ಇನಿ ಎಂತೂ ಶಾಲೆಗೆ ರಜೆನೆ ಕೊಡ್ತೇವೆ ಎಂಟು ನಾಡದ. ಅಂಚ ಅದು ಬುಕ್ಕ ದಾದನಪ್ಪ ಪಂಡೆ. ಅಂಚ ಅದು ಇಂಜಿ ಪಾಡ್ತೀನಿ. ಇತ್ತೆ ಮುಗಲ್ ಬೈದುಂಡು. ಇತ್ತೆ ಬರ್ಸ ಬರ್ಪುಂಡೆ ದಾಳ ಪಲ್ಲೆ ಇತ್ತು ಬರ್ತು. ಬರ್ಸ ಇಜ್ಜಾಂಡ್ ಇತ್ತೆ ಬರ್ಸ ದೊರಿಯುಂಡು. ಅಂಚ ಕತ್ತಲೆ ಕತ್ತಲೆ ಪಾಡ್ದುಂಡು. ಬುಕ್ಕ ದಾದ ಪಂಡೆ ತುಲೆ ಒಂಜಿ ಪೆಲಕಾಯಿ ಕನೆತೇರು. ಪೆಲಕಾಯಿ ಮಾಮೂರನಿ ಕನೆದಿಂದ್ರೆ ಈ ತುಂಡು ತೇರು ಮಾಮು ಅವು ಆಣಿ ಕಣ್ಣ ಇದ್ರೆ ಒಂಜಿ ದೋಸೆ ಮಂತಿತ್ತ. ದೋಸೆ ಅಂತ ಎಡ್ಡೆ ದೋಸೆ ಎಡ್ಡೆ ನಾವು ಗಟ್ಟಿ ಗಟ್ಟಿ ಅವು ಎಡ್ಡೆ ಐಕೆ ದೀ ತಿಂತೋಜ ರಡ್ಡ್ಯಾಗ. ನಮ್ಮ ಅವಂತ ತಿಂದು ತಿಂದು ಖಾಲಿ ಮಂತು ತಿಂತ. ಎಡ್ಡೆ ಉಂಡು ಟೇಸ್ಟ್. ನಂಗೆ ಒಂಜಿ ತಿಂಕ ಅದು ಬಡ ಬೋಡ ಇಕ್ಕ. ಒಡ್ಡೆ ಸ್ವೀಟ್ ಅದು ಚಿಪ್ಪೆ ಚಿಪ್ಪೆ ಅದು. ದೊಡ್ಡ ತೊಳೆದು ಬರೋದಿತ್ತಾರೆ ಅಂತ ತಿಂದು ಬನ್ನಿ ಬಾ. ಕೊಡ್ಸಾ ಸರಿ ಬರ. ಪನ್ ಪನ್ ನಾನು ಬನ್ನಂತೆ ಪನ್ನಿತ್ತೆ ಮಣ ಈತು ಬರ್ತಾಯಿ ಪಾತಿರುಂತಲ್ಪ ಆಯ್ತು. ಲಾಗ ಪಡ ఆయన ಬಾಯಿ ಮುಚ್ಚಿತ್ಕೊಂಡು ಇತ್ತು ಬರ್ತಾ ಏನ ಸ್ಟೋರಿ ಪುರ ಅಂತಾರೆ ಭಯಂಕರ ಶಿವ ಪಡಾರ ಅಂದು ಪದ್ಯ ಮೀನ ಪನ್ ಪನ ಸಿಂಗಾರ ಈ ಪದ್ಯ ಸೋಕ್ ಸಾಂಗ್ ಉಂಟ ಪನ್ ಸ್ಟೆಕ್ ಆತಿ ಸ್ಪೀಚ್ಲೆಸ್ ఆయన ಖಾಲಿ ಲಾಗ್ ಉಂಟು ಮಾತ್ರ ಐತೆ. ಅಕ್ಕಳ ಅಡ್ಡು ಜನ ಇತ್ತಾರೆ. ಅಕ್ಕಳ ಎಡ್ಡೆ ಪಾತಿರುವೆ ತಾಯಿ ಮೋಕ್ಷಿತ್ತು ತಾಯಿ ಬೈಜೆ ನಾನು ರೀ ಆಯೇ ಪಾತಿರುವೆ ಎಡ್ಡೆ ಕಾರ್ಯಕ್ರಮ ಅಂತ ತಿಂದು ಎಂಕ ಬಟ ಒಂದುಂಟು. ಮತ್ತೆ ನಾನು ಪಂತೆ ಬಡ ನಾನು ಐಕೆ ಚಿನ್ನು ನಾ ತಿಂಡಿ ಕಾತೊಂದುಲ್ಲೆ. ಒಂದು ಅದು ಪನ್ಪುನಾಯಿ ಬಾರಿ ತೋರು ಎಬ್ಬೋ ಏನ್ ಯಾನು. ಓಕೆ, ಈ ತುಲ ಎಂಚಾತ ಎಂಚೊಲ್ಲ ಅಂದ ತುಲೆ ಗಾಯ್ಸ್. ಆ ಏರ್ ಅಮ್ಮ ನಮ್ಮ ಏರ್ ತಪ್ಪಲ ತುಲೆ ಆಯ್ನಿ ಯಾವ ಬಲ ಅವ ఆయన ಡ್ರೆಸ್ ಡ್ರೆಸ್ ಜಾಬ್ಲೆಸ್ ಯಾವ ಇನ್ನೊಂದು ತೂಡಗರೆ ಗೊತ್ತ ಕಾರ್ ತೂಡ ಗೊತ್ತ ಕೋಲ್ ಕೋಲ್ ಯಾವ ಆಯ್ ಯಾಪಲಕ್ಕೆ ಒಂದು ನೆನಪೆ ಆಯ್ ಜೀವನದ ಅಂತಿಲೆ ಪಿರಣಮಕ್ಕ ಇಂಕ್ ಪನ್ಪಿ ಸಪ್ರ ಸಪ್ರ ಅಂದು ಯಾನ ఆయన ಓಕೆ ಅದ ಅಂದೆ ಅಂದೆ ನಾನು ನಾನು ಒಂದು ಈತು ತೋರಲ್ಲ ಅನೀತ ಅಂದ ನಂತುಲ. ಫುಟ್ಬಾಲ್ ಜರ್ಸಿ. ಯಾ ಬಾ ಬಿಸಿ ಬಿಸಿ. ತೋಜಿ ಇನಿ ಗ್ರೌಂಡ್ಗೆ ಪೋತಿಚ್ಚಿ ಜನ ಗ್ರೌಂಡ್ಗೆ ಪೋಪೆ ಗ್ರೌಂಡ್ಗೆ ಪೋದು ಚಂಡಿ ಆದ ಪೀರ ಇಟ್ಟು ಕೆಸರಿಗೆ ಪೂರ ಬೂರುದು ಪೂರ ಬರ್ಪೇರು ಇಟ್ಟೆಗೆ ಪೀರ ಎಡ್ಡೆ ಚಂಡಿ ಪೂರ ಚಂಡಿಡೆ ಹೋಗ್ಬಿಡಿ ನಿಧಾನ ಪೋತಿಚ್ಚಿ ನಿಧಾನ ಪೋತಿಚ್ಚಿ ಜನ. ಅಲ್ಪ ಡೆಂಗ್ಯೂ ಉಂಡು. ಡೆಂಗ್ಯೂ ಉಂಡ ಅಲ್ಪ? ಉಮಿಲ್ ಜಾಸ್ತಿ. ಐಕ್ ಕಪ್ಪೆಲ್ಲ ಉಂಡು, ಕಪ್ಪೆ. ತುಲೆ ರೀಸನ್ ಒಂಜಿ ಡೆಂಗ್ಯೂ. ಯಾನ್ ಡೆಂಗ್ಯೂ ಉಂಡು ಪನ್ನಗ ಜ್ವರ ಅಲ್ಪ ಏರೆಗ್ ಉಂಡು ಅಂಚ ಉಮಿಲ್ ಉಂಡು ಪಂಡುತ್ತೆ ಪೋಪುಚೇರಿ ಅಂದು ಜಾಲ ಇತ್ತ ಫುಲ್ ಕೆಸರು ಜಾಸ್ತಿ. ನಿಜಾಲ ಇತ್ತ ಮಸ್ತ್ ಕಡೆ ತುಳಿ news full dengue ಜ್ವರ ಅಂಚ ಪುರ ಅಂದೆ ಪಣದುಪ್ಪೆರ್. ಅಂಚ ಅದು ಆಯ್ನ ಜಾಗ್ರತೆ ಇಪ್ಪೊಡು. ಈ ಚಂಡಿ ಕುಂಟು ಬೊಕ್ಕ ಗಲೇಜ್ ಪೂರ ನಮ್ಮ ಇಲ್ಲಡ್ ಉಪ್ಪೆರೆ ಬಲ್ಲಿ, ಫುಲ್ ಕ್ಲೀನ್ ಮನ್ಪೊಡು. ನೀರು ತೆರ ಪೂರ ಬಲ್ಲಿ, ಉಮಿಲ್ಡ್ ಪೂರ. ಅದು ಈ ಡೆಂಗ್ಯೂ ಜ್ವರ ಅಂಚ ಪೂರ ಇತ್ತೆ ಫುಲ್ ತೂತ ನ್ಯೂಸ್ ಪೂರ ಅವೇ. ಅಪ್ಪ ಜಗಳ ಉಂಟು. ಜಗ ಅವು ನಮ್ಮ ಅರಿದು ಪೋಪುಂಡದ ಪನಿಂಚ ಉಂತುನದ ಅಂಚ ಅರಂಡ್ಲೆ ಕೈ ಉಮಿಲ್ ಪುಟ್ಟುಂಡವ. ಅಂಚ ಕಪ್ಪೆದ ಗಿನ್ನಿಗೆ ಪೋಪು ಜನ, ಕಪ್ಪೆದ ಗಿನ್ನಿ ಉಂಡು ಪೋಪು ಜನ. ಅವನು ಈತ ಈತ ಎಲ್ಲ ಈತ ಮಲ್ಲ ಈತ ಮಲ್ಲ. ಅಂಚ ಚೀನಿ ಮೇನ ಗ್ರೌಂಡ್ ಪೋಚೆ ಎಲ್ಲ ಪೋಪೆರ್ ಎಲ್ಲ ರಜೆ ಆತ. ಎಲ್ಲ ಕಂಡು. ಎಲ್ಲ ಬರ್ಸ ಬತ್ತನ ಸೋಕಡೆ. ಇನ್ನೊಂದು ನಿಕ್ಲೆ ನೆನಪಂದ್ರೆ ರಜೆ ಕಾಂಡ ನ್ಯೂಸ್ ತುಪ್ಪ ಶಾಲಾ ಕಾಲೇಜ್ಗೆ ರಜೆ, ಎಂಕ್ಲೆಗ್ ರಜೆ ಇಚ್ಚ ನಕ್ಲೆ ಮಾತಾಡ್ಲಿ ಎಂಕಲ್ ಪೂರ ಜಾಲಿ ಆಂಡ್. ಪಲ್ಯ. ಇತ್ತಲೆ ಆಯ್ತು ಕಾಮಿಡಿ ಆಯೆ ಆನೆಲ್ಲ ಅಡಿಗೆ ಒಂಜಿ ಹುಚ್ಚು ಬೈದಿತ್ತನಿಗೆ ಅವಳ ಹುಚ್ಚದ ಬಂದ್ರೆ ಕಂದೊಡಿಗೆ ಎಂಬೆ ಕಂದೊಡಿಗೆ ಪೇರ್ದಿದ್ದೇನೆ. ಆಯ್ತು ಕಾಮಿಡಿ ಫಸ್ಟ್ ಟೈಮ್ ನನಗೆ ಕಂದೊಡಿಗೆ ಒಂದು ಮೇರೆ ಬರ್ತಿಲ್ಲ. ಹೊರ ಬಂದ್ಬೇಕಂದಿಲ್ಲ ಬಂದು ಬ್ಯಾಗಿ ಗೊಂತಿಚ್ಚಿಂಗೆ ಆ್ಯಂಡ್ ಒಂಜಿ ಕಾಮಿಡಿ ಇದು ಬಲ್ತೆ ಲಾಗ್ ಉಂಡು ಬಲ್ತದ ಪೋದಾಂಡ್. ಇದುಲೆ ಒಂಜಿ ರಡ್ಡು ದಿನ ಜ್ವರ ಇಂಚಾದ ಪಾಲ್ತಲೆ ಬಸ್ ಅಲ್ಲಕ ಸಣ್ಣಗೆ ದಾಲ ತಿಂದು ಇದು ಸರಿ ಅಣ್ಣತ. ನನ್ನ ಕಾರ್ಲ ಒಂಜಿ ಬೇನೆ ದಾದ ಹತ್ತಿನ ಕಾರ್ ಕಮ್ಮಿ ಆತನ ಮರ್ದು ಅದೇ ಮುಲ್ತುಲೆ ಅಲ್ಲ ಕಾರಿಗೆ ಚೂರು ಗಾಯ ಪೂರ ಆತಂಡು ಅಲ್ಲಿ ಮರ್ದದೆ ತೊಂದೇರು ಅವು ಇನ್ಫೆಕ್ಷನ್ ಪೂರ ಆತಂಡು. ಅಂಚ ಸಣ್ಣ ಚೂರು ಸೈಲೆಂಟ್ ಆತಲ್ಲ, ಒಂಚೂರು ಒಂಥರ ಬೋರ್ ಆಪುಂಡು ಎಂಕಿತ್ತೆ ಸಣ್ಣ ಪಾತೇರಿ ಜನ ಆಯ್ತೇರಿದೆ ಕಾಮಿಡಿ ಮೇನ ಕಂದನಿಗೆ ಬೇರಿತ್ತು. ಕಮೆಂಟ್ ಕೇಂದಿತ್ತೇರಿ ಏತ್ ಚಂದ ಜೋಕುಲು ನಮ್ಮ ನಾಲ್ ಜನ. ಫಸ್ಟ್ ಅಕ್ಕ ಬುಕ್ಕ ಯಾನ್ ಬುಕ್ಕ ರಡ್ಡ್ ಮೆಗ್ದಿನ ಅಕ್ಕಲು ನಾನ್ಲ ಗರ್ಲ್ಸ್ ಅಂಚ. ಇತ್ತೆ ಬುಕ್ಕ ದಾದಪ್ಪ ಇಂದು ನಾನು ಒಂಚೂರು ಪಡ್ತಾನೆ ಬೆಚ್ಚ ನೀರು ಕಾಯ್ದೆ ಫ್ರೆಶ್ ಅಪ್ ಆಯರೆ ಪೂರ ಉಂಡು. ಅಂಚ ಬಾಯ್ಸ್ ಬಾಯ್ಸ್ ಇಜ್ಜಿ ನಾಲ್ಲ ಪೊಣ್ಣತ ಇಲ್ಲತ ಇತ್ತೆ ಒಂಜಿ ಸೇರ್ಪಡೆ ಆತು ನಾ ಉರಿ ಅಂಚಿತ್ತ ಐನಾತಂಡೆ ನಮಕೊಂಜಿ ಮೆಗ್ಗೆ ಅಜ್ಜತ ಅಂಚ ಅತ್ತೆ ಮೆಗ್ಗೆ ತಿಕ್ಕೊಂದೆ. ಅಂಚ ಭಾರಿ ಖುಷಿ ಆಪುಂಡು ಆಯನೊಟ್ಟಿಗೆ ಇತ್ತೆ ಕಾಂಡಿಡ್ ಬೇಟ. ನಾಲ್ಕು ಜನ ಉಲ್ಲೇರ್ ಅಕಲ್ ಅಕ್ಲೆಗ್ ಟ್ಯೂಷನ್ ಅಂಚ ಪೂರ ಉಪ್ಪುಂಡು. ಮೋಕ್ಷಿತ್ ಬರ್ ಪ್ಯಾಂಟ್ ತೂತಿ ಚಂದ ಆಯ್ ಆಂಡ ಉಪ್ಪೆ ಡೈಲಿ ಉಪ್ಪೆ ಎಂಬೆ ಕಾಂಡೆ ಮುಲ್ಪ ಬಯ್ಯ ಪೂರ ಮುಲ್ಪನೆ ಪಂಚ ಜಾಸ್ತಿ ಹೊರರ ಮಾತ್ರ ಗ್ರೌಂಡ್ಗೆ ಆಂಡ ಬರ್ಪಾತ ಪಾತೆರ ಬರ್ಪೆ ಒಂಜಿ ಬಾಯಿ ಮನ್ಪೆಲ ಅನ್ನ ಬರ್ಪೆ ಒಂಥರ ಖುಷಿ ಆಪುಂಡು ಖುಷಿ ಒಂಜಿ ಪಂಡ ನಾಲ್ ಪೊಂಡು ಒಂಜಿ ಆನದ ಒಂಜಿ ಮೆಗ್ಗೆದ ಪಂಡ ಖುಷಿ ಪಾತೆರ ಪೂರ ಅಂಚಾತ್. ಇನಿ ಬೈದೆ ಕೋಡೆ ಬೈದಿಜ್ಜಾನೆ ಕೋಡೆ ಪೋಯಿನ ಟೈಮ್ ಸುದ್ದಿ ಇಜ್ಜಾನೆ ಆನ್ಲೈನ್ ಮುಲ್ಪ ಮೆಕ್ಕಲ ಕೇಂಡ ಪುಕ್ಕಲೆ ಪಂಡೆ ಚೇರಂದು ಒಂಚೂರು ಫ್ರೆಶ್ ಅಪ್ ಆದ್ ಬತ್ತೀನಿ. ತುಲೆ ಫುಡ್ ಸ್ಪ್ರೇಡ್ ಬೋದು ಮೀದ್ ಬಣ್ಣಗ ಮತ್ತೆ ಬೇಗ ಫ್ರೆಶ್ ಅಪ್ ಆವೊಡು ದಾಯ ಪಂಡ ಮತ್ತೆ ಬರ್ಸದ ಕಾಲದ current app open ಬಂದ್ರೆ ಆಪುಜಿ ಐಕ್ಕೋಸ್ಕರ. ಅದಾನ ಬೆಚ್ಚ ಬೆಚ್ಚ ತಿಂದ್ರೆ ಎರಡು ಹಾಪ್ನಿ ಎರಡು ಹಾಪ್ಜಿ. ಮತ್ತೆ ಚಾಯ್ ದಿಯೋಡು ಚಾ ದಿಯರ ಕಾಪ್ ಚಾದ ಕುಡಿಕಣೆ ಅಂಚ ಬುಕ್ಕ ಅಂಚೆ ಅಂಚೆ ನೀ ಲಾಗ್ ನೆಂಡು ಮತ್ತೆ ನಿಕ್ಲೆ ಇಷ್ಟ. Please subscribe, like, share. Bye.